ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೇಲೆ ಏನೇ ನಮ್ಮ ಮಲ್ತೊಂದುಲ್ಲ ಒಂಜಿ ಸೊಗಸದ ಅಡ್ಡೆ ಅವು ಬಕದಾಲ ಹತ್ತು ಗುಂಡ ಸುರುಕ್ಕಾದ ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಊರಿಲ್ಲದ ಅಟ್ಟಿಲ್ಡ್ ವಿಶೇಷವಾಯಿನ ವಿಷಯದಾದ ಪಂಡ ಇರೆತ ಬಳಕೆ ಇನಿ ನಮ್ಮ ಪೆಲತ ಇರೆ ಉಪಯೋಗ ಮಾಡ್ತಂದಲ್ಲ. ಇಡ್ಲಿ ದಾರಿ ಅಥವಾ ದೋಸೆ ದಾರಿ ಏತೆ ತೊಂಬರೋ ಅವು ಮುಖ್ಯ ಆತು. ದೋಸೆ ದಾರಿಲ ಉರ್ದ ಬೇಳೆದಲ್ಲ ಪ್ರಮಾಣ ಮುಖ್ಯ. ಮೂಜಿ ಲೋಟೆ ದೋಸೆ ದಾರಿಕ್ ಒಂಜಿ ಲೋಟೆ ದಾತು ಉರ್ದ ಬೇಳೆ, ರುಚಿಗೆ ತಕ್ಕ ಉಪ್ಪು, ಸುರುಕಾದ ಅರಿನ ಸುಮಾರು 2 ತಾಸು ನೆನೆಪ್ಲೆ. ಅಂಚನೆ ಉರ್ದ ಬೇಳೆಲ್ಲ 2 ತಾಸು ನೆನೆಪ್ಲೆ. ಒಂಜಿ ಮಿಕ್ಸಿ ಜಾರ್ ದೆತೊನ್ಲೆ ಐಟ್ ನನೆತ ದೀತಿನಂಚಿತ್ತಿನ ಉರ್ದ ಬೇಳೆನ ಪಾಡಂಪೊಲೆ. ಇತ್ತೆ ಮಿಕ್ಸಿ ಚಾಲು ಮಾಲ್ತದೆ ಈ ನಮನೆ ಸಣ್ಣ ಕಡಲೆ. ಉರ್ಗೆರೆ ದೀಪಿನಂಚಿತ್ತಿನ ಬಾಜನಗು ಈ ಬಂದನು ಮೈಪ್ಲೆ. ಓ ಜಾರಡ ಉರ್ದ ಬೇಳೆನ ಕಡೆದಾರ ಅವೇ ಜಾರಡ ನನೆ ತೀತಿನಂಚಿತ್ತಿನ ಅರಿಂದೆತೊನ್ಲೆ. ಇತ್ತೆ ಕುಡಾರ ಮಿಕ್ಸಿ ಚಾಲು ಮಾಡ್ತದೆ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಉರ್ದ ಬೇಳೆ ಕಡೆ ದೀತಿನಂಚಿತ್ತಿನ ಬಾಜನದ ಮೆತ್ತ ಈ ಅರಿತ ಬಂದನ್ಲ ಪಾಡ್ಲೆ. ಅರಿತ ಪ್ರಮಾಣ ಮತ್ತೆ ಜಾಸ್ತಿ ಉಪ್ಪು ಹಿಡ್ದವ್ರ ನಮ್ಮ 2 ಸಲ ಕಡೆದ ಇತ್ತಂತೆ ಉಪ್ಪಾಡ್ಲೆ. ಇತ್ತೆ ಓ ಜಾರಡ ಬಂದ ಕಡೆದರ ಅವೇ ಜಾರಡ ನೀರು ತೊರದ್ ಪಾಡ್ಲೆ. ಇತ್ತೆ ಜಾಸ್ತಿ ನೀರು ಪಾಡಿನಿ ಬೊಡ್ಚಿ ದಾಯ ಪಂಡ ಗುಂಡ ಮಲ್ಪನಗ ಬಂದ ತೆಲ್ಪಿತ್ತನ ತೋರುಂಡು. ಇತ್ತೆ ಮಿಕ್ಸ್ ಮಲ್ಪ್ಲೆ ಅಂಚನೆ ಬಂದನ ಪದ್ರಾಡ ತಾಸು ನನೆದಿಲೆ. ಇತ್ತೆ ನನೆತಿ ಬಕ್ಕ ಬಂದ ಒಂಜರೆ ಪಾಲ್ದಾತ್ ಜಾಸ್ತಿ ಹಾಪುಂಡು. ಇತ್ತು 4 ಪೆಲ ತಯಾರಿ ಈ ನಮನೆ ದಿ ಒಂದು ಸೀಂತ್ರಿ ಕಡ್ಡಿಡು ಮಧ್ಯೋಡು ತಿಕ್ಕಲೆ. ಇತ್ತೆ ಹಿರೇನ ಬಗ್ಗ ಒಂದು ಸೈಡ್ ಈ ನಮನೆ ಒಂಜೆ ಗೊಂಜಿ ತಿಕ್ಕಲೆ. ಇಂಚನೆ ಹಿರೇನ 4 ಸುತ್ತಲ ಒಂಜೆ ಗೊಂಜಿ ತಿಕ್ಕ ಅನ್ಪೋಲೆ. ಒಟ್ಟಾರೆ ನಮಕ್ ಒಂಜಿ ಲೋಟೆದಲಕ ಮನ್ಪೊಡು. ಇತ್ತೆ ಒಂಜಿ ಕತ್ರಿ ಇದೆ ತಂದು ಅರುತ ಭಾಗನು ಈ ನಮೂನಿ ಕತ್ತೇರ್ಲೆ. ಇಂಚನೆ ಒರಿದ್ನ ಪೆಲತ ಇರೇನಲ್ಲ ಹಿಡಿದಿವನ್ಲೆ. ಇತ್ತೆ ಗುಂಡ ಮನ್ಪುನಂಚಿತ್ತಿನ ತೊಂದ್ರೋಡು ನೀರು ಬೆಚ್ಚ ಮಲ್ಪ್ಲೆ. ಇತ್ತೆ ತೊಂದ್ರದ ಪ್ಲೇಟನ್ನು ತಿಕ್ಕಲೆ. ಇತ್ತೆ ಹಿಡಿದೀತಿನಂಚಿತ್ತಿನ ಗುಂಡದ ಒಲಿನ ತೊಂದ್ರೊಡದಿಲೆ. ಇತ್ತೆ ಈ ನಮನೆ ಸಿಕ್ಕೆ ಬನ್ನಗ ಒಂಜೊಂಜೆ ಗುಂಡದ ಒಲಿಕ್ ಬಂದ ಮೈತೊಂಪೋಲೆ. ಇತ್ತೆ ಮುಚ್ಚಲ ಪಾಡ್ದು ಜಾಸ್ತಿ ತೂಟು ಇರುವೋಡ್ದು 30 ನಿಮಿಷ ಮುಟ್ಟ ಬೇಯ್ಪಲೆ. ಹೇ ಗುಂಡ ತಯಾರಾತಣ. ಒಂದು ಕೋರಿ ಗಸಿ ದೊಟ್ಟ ಒಡ, ಕೋರಿ ಪುಲಿ ಮುಂಚಿ ದೊಟ್ಟ ಒಡ, ಅಥವಾ ಕೋರಿ ಆಜಾದ್ನ ದೊಟ್ಟ ಒಡ ಎಂಚಲ ಬಲಸಲಿ. ಪರ್ಬದ ಪನ್ನಿಕಲ ಒಂದಿನ ಗಟ್ಟಿ ಚಟ್ನಿ ದೊಟ್ಟು ಬಲಸಲೆ ಗಮ್ಮತ್ತಾಪುಂಡು. ಇಂಚಿನ ಕುಡಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬಕ ಕಮೆಂಟ್ಲ ಮಲ್ಪ್ಲೆ.